ಮಾತ ಪನೊಂದಿತ್ತಾರೆ ಅಮ್ಮ ದಾನೆ ಡಲ್ಲುಪ್ಪುನು ಅಮ್ಮ ದಾನೆ ಡಲ್ಲುಪ್ಪುನು ದಾದಂಡ ಅಮ್ಮಗ್ ಹುಷಾರಿಜ್ಜ ಅಂಚ ಇಂಚ ಸುಮಾರು ಕೆಂತಾರೆ. ಕುಲ್ಲಿನಿ ಅಂತ ಪೂಜೆ ಸಾಲಿ ಬಾಡಿ. ನೀನೆ ನಾಡೊಂದು ರೈಲ್ ಅಟ್ಟೆ ಗೊತ್ತಿಲ್ಲ, ಸಚಿನ್ ಆಗ್ಲಿಲ್ಲ ಅಡೆ ಬೋತೆ ಮಂಗೆ ಅಲ್ಲ ಬತ್ತೀನಿ. ರಡ್ಡು ಮಗಾಲು ಮಿನಿ ಇತ್ತುದುನ ಒಂಜೆ ನಾಲೆ ಆಗ ಕೊರ್ದು ಉಡ್ತುವೆ. ಛೇ, ಹಾಯ್ ಮಾತರಿಗ್ಲ ನಮಸ್ತೆ. ಸೊ ನೆಟ್ಟೆ ವ್ಲಾಗ್ ಪಾಡೊಂದುಲ್ಲೆ ರಡ್ಡೆಟ್ಲ ನನ್ನ ಪಂದ್ ಪಾಡೆ ಪಂತತೆ ಅನ್ ತುಳು ವ್ಲಾಗ್ ರಡ್ಡೆಟ್ಲ ಬರ್ಕೊಂಡು ಪಂದ್. ಸೊ ನೀವು ವಿಜಯ್ ಕವಿತಾಸ್ ವರ್ಲ್ಡ್ ಈ ಚಾನಲ್ಡ್ ವ್ಲಾಗ್ ಪೋಂದುಂಡು. ಸೊ ಸದ್ಯಗ್ ಅಮ್ಮನ ಇಲ್ಲಾಗ ಬೈದೆ ನಾನು. ಸೊ ಒಂತೆ ಬೇಲೆ ಎತ್ತಂಡು. ಸೊ ಅಂಚ ಅದು ಬತ್ತೆ ಮೂಜಿ ದಿನ ಆಂಡ್ ರಜೆ ನಾನು ಒಂದೊಂದು ರಜೆನೇ ಆಂಡ್. ನಮ್ಮ ಇಂಚಿಗೆ ಒಂಚೂರು ಪ್ಲೇಸ್ ತಗೊಂಡು ಬತ್ತೆ. ನಮ್ಮ ಮಾಮಿನ ಮಗೆ ಬೈದೆ ಚೇತು ಆಯ್ ಓಲ್ಲೆ ನಾಡೋ ನಿಂಚಿ ಬತ್ತೆ ನಂಚ ವ್ಲಾಗ್ ಮಂತೊಂದುಲ್ಲೆ ಒಂಚಿ ಪೋದು ಪೋಡು ನಾಯಿನ ಪಾತೊಂದಿನಿ. ಹೇರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಬಿಡುದಿಲ್ಲ. ಅಂಚಿನ Vijay Kavitha's Tulu talks YouTube channel ಐನ್ಲ subscribe ಅಂತ ಸಪೋರ್ಟ್ ಅಂತಲೇ ಪನೊಂದು ಬಲಿಕ್ ನಿತ್ತ ವ್ಲಾಗ್ ಶುರು ಮನ್ಪುಗ. S vlog start ಮಾಡುವಾಗ ಪ್ರತಿ ಸಲ ಪನ್ ಬೆಂಕಿಲ್ಲ ನಮ್ಮ ಮನ್ಪುನ ಅಮ್ಮ natural hair oil shampoo dandruff long hair thick hair black hair shine hair hair ಫಾಲ್ಗೆ ಮಾತೆಕ್ಲ help ಆಪುಂಡು. ಸೊ ನಿಕ್ಲಿಗೆಲ್ಲ ಬೋರ್ಡ್ description phone number WhatsApp hi ಪಂದ್ ಮೆಸೇಜ್ ಪಾಡ್ಲೆ ನಿಕ್ಲೆ ಪೂರಾ ಡೀಟೇಲ್ಸ್ ಬರ್ಕೊಂಡು ಓಕೆನಾ. ಎಸ್ ಸದ್ಯಗಿತ್ತೆ ಇಂಚೆ ಪೋಂದುಲ್ಲ ರೈಲ್ದ ಪಟ್ಟದ ಅಂಚೆ ಪೋಂದುಲ್ಲೆ ಅಲ್ಪ ಸ್ವರಕ್ಕೆ ಏಂಡು ಆಯ್ನ ಅಲ್ಲಿ ಇಪ್ಪೊಡು mostly. So hi ಮುರಣಿ ಬೈದೆ ಮೊನ್ನೆ ನಿಂಚಿ ವ್ಲಾಗ್ ಮಲ್ತಿಜಿ ಅಂಚ ಅದು ಮೊನ್ನೆ ಜೀವಿತ ನಕ್ಲು ಇಲ್ಲಡೆ ಪೋಯಿನವೆ last vlog mostly ಇದಕ್ಕೆ ವ್ಲಾಗ್ ಮಲ್ತಿಜಾನು. ಸೊ ಪೋಂದುಲ್ಲೆ ಬೊಕ ಗೊತ್ತುಂಡೆ. So next vlog ಈಗ ದಾದಾಂಡಲ ಕೇಂದ್ರ ಇತ್ತಂಡ ಆರ್ ವಾ type the vlog board ಪಂದ್ ಕಮೆಂಟ್ ಪಾಡ್ನ ಯಾನ ಅಂಚಿನ ವ್ಲಾಗ್ ಮಲ್ಪೆ ಇಂಚಿನ ಅವು ಪನ್ಲೆ ನಿಕಲ್ ನೆಕ್ಸ್ಟ್ ಟಾಪಿಕ್ ನಿಕ್ಲೆ ಕೊರ್ಲೆ ದಾದ ಪಂದ್. ಅಬ್ಬಾ ಕೈಯೇ ಬಚ್ಚುಂಡು ನಾನು ನೆಟೆ ಬತ್ತನ ಪ್ರಾಬ್ಲಮ್ ಎಂಚಿನ ಗೊತ್ತುಂಡೆ ಉಮಿಲ್ಲ ಏತ್ ಉಮಿಲು ಮಾರಯ್ಯಪ್ಪ ದೇವರೇ ಸುಮಾರು ಉಮಿಲು ಉಂಡು ನೆಟೆ ತೋಟದ ಸೈಡ್ ನೆಟೆ ಅಂಚಾದ್ ಮುರಳೊಂಜಿ ಪಂಡದಿತ್ತೆ ಇಂದು ಕನ್ನಡ ಚಾನಲ್ ಪಂಡದಿತ್ತೀನಿ. ಕನ್ನಡ ಚಾನಲ್ ಪನ್ಪುಜಿ ನಾನು ತುಳು ಚಾನಲ್ ಒಂದು ಮಿಕ್ಸ್ ಅವ. ಸೊ ಕಮೆಂಟ್ ಪಾಡ್ನಕ್ಲೆಗ್ month ended cash prize ಉಂಡು ಪಂದಿತ್ತೆ ಅತನ್ 500 rupees cash prize. So ಹೊರ ಕಮೆಂಟ್ ಪಾಡ್ನತ್ತು ಕಮೆಂಟ್ ಪಾಡೊಂದು ಒಪ್ಪೋಡು. ಸೊ ಐಟ್ ಸೆಲೆಕ್ಟ್ ಮಂತದ್ದು ಬೊಕ್ಕ ಕೆಲವುದಕ್ಕೆ ಸ್ಕ್ರೀನ್ ಶಾಟ್ ದಿತ್ತು ಕಡಪದರಿ ಎಂಕ್ ಕಮೆಂಟ್ ಪಾಡ್ನ ಬೊಕ್ಕ ಶೇರ್ ಮಂತಿನತ. ಸೊ ಕಮೆಂಟ್ ಪಾಡ್ಲೆ ತುಕ ಅವೇಟ್ ಸೆಲೆಕ್ಟ್ ಮಂತದ್ದು ಯಾನ್ ಒಂದು ಏರ್ ವಿನ್ನರ್ ಪಂಡದ ಪನ್ಪೆ ಯಾನ್. ಅಪ್ಪ ನೆಟೆ ಬರ್ಪುನೆಡ ಪೋಡಿಗೆ ಆಪುಂಡು ಎಂಕ್ ಆನಿ ಒರ ನೆಟೆ ಉಂಡತೆ ಎನ್ನ ಮೆಗ್ಗಿ ತೀರುನ ದುಂಬು ಅಪ್ಪಗದಾಲ ಇಂಚ ಪೂರ ಬರ್ಸ ಬರ ದಾಲ ಇಜ್ಜಂಡು ಎಂಕ್ ಡೆಂಜಿ ತುಚ್ಚಿದಿತ್ತನು ಮೆಗ್ಗಿ ತೀರ್ನ ಕೊಂತ ದಿನಕ ದುಂಬು ಸೈದೊಕ್ಕ ನೆಟೆ ಎಂಕ್ ನೆಟೆ ಬರ್ಪಿನ ಕಮ್ಮಿ ಈ ಪುನಿಟ್ಟೆ ಬಾರಿ ಪೋಡಿಗೆ ಎಂಕ್ ಅವು ಉಚ್ಚು ತುಚ್ಚಲಕ್ಕ ಅವೆತ್ತಂಡು ಡೆಂಜಿ ತುಚ್ಚರ ಬಲ್ಲಿಗೆ ಅತ್ತೆ ಅಂಚ ಇಂಚ ಪೋಡಿಗೆ ಎಂಕ್ ನೆಟೆ ಬರಿಯರದು ನಾನು ಎಂಚಿನ ಮಂತದ್ದು ಪಾಡುವೆ ಬಂದು ಕಂಡ್ರೆ ಆಪುಜತ ಅಂಚ. ಬೊಕ್ಕ ಕೆಲವು ಮಸ್ತ್ ವಿಷಯಗಳ ಪೆಂಡಿಂಗ್ ಉಂಡು ದಾಯೆ ಡೈಲಿ ವ್ಲಾಗ್ ಪಾಡೊಂದು ಇಜ್ಜತ ಅಂಚ ಅದು ಮಸ್ತ್ ವಿಷಯಗಳ ಪಂಡ್ರೆ ಪೆಂಡಿಂಗ್ ಉಂಡು. ಸೊ ಐನಾತ್ ಬೇಗ ನಿಕ್ಲೆ ಪನ್ಪೆ ಯಾನ್ ನಾನು ಐನಾತ್ ಜಾಸ್ತಿ ವ್ಲಾಗ್ ಪಾಡುವೆ ಡೈಲಿ ವ್ಲಾಗ್ ಪಾಡುವೆ ಪಂದುಲ್ಲೆ ತೂಕ. ಮನಸ್ಸು ಸರಿ ಇತ್ತಂಡ ಓಲ ಆತ ಮನಸ್ಸು ಸರಿ ಇಜ್ಜಿಂಡ ಒಯ್ಕಲ ಮನಸ್ಸೇ ಇಜ್ಜಿ ವ್ಲಾಗ್ ಮನ್ಪೆರೆ ಅದುಪ್ಪು ಒಯ್ಕಲ ಬೊಕ್ಕ ಬಿಸಿ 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 ಆಪುಂಡು. ಸೊ ಅಂಚಾದ್ ಜಾಸ್ತಿ ಉಂದೆ ತೂಲೆ ರಡ್ಡ್ channel YouTube channel ಓಕೆನಾ ಮೂಜಿ ನಾಲ್ ಇನ್ಸ್ಟಾಗ್ರಾಮ್ ಪೇಜ್ ಒಂಜಿ ಎನ್ನ ಒಂಜಿ ಅಮ್ಮನ ಒಂಜಿ ಲಚ್ಚುನ ಮೂಜಾಂಡ ಬೊಕ್ಕ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ದ ಒಂಜಿ ಪೇಜ್ ಆಂಡ ನಾಲಾಂಡ ಲಚ್ಚುಸ್ ಫ್ಯಾಷನ್ ವರ್ಲ್ಡ್. ಕೆಲವು ಪನುವರು ದಾಯೆಗ್ ಈತ್ ಮಾತ ಕಮಿಟ್ಮೆಂಟ್ ದೀವೊಂದು ಬಾರ್ ಪಂದ್. ಎಂಕ್ ದಾಲ ಇಜ್ಜಿ ಕಾಸ್ ಮನ್ಪೊಡು ಅಂಚಿನ ಪೂರ ದಾಲತ್ತು ಒರಿಯಡ ನಟ್ಟುಲಕ್ಕಾಯರ ಬರಲಿ ಪಂಡದಾತೆ ಕಾಸು ಏತ್ ಇಂಪಾರ್ಟೆಂಟ್ ಪಂಡ ಉಂಡತೆ ಎಂಕ್ ಎನ್ನ ಮೆಗ್ಗಿ ತೀರ್ನ ಟೈಮ್ಡೆ ಗೊತ್ತಾತಂಡ ಅಪಗ ಮಸ್ತ್ ಜನ ಹೆಲ್ಪ್ ಆತೇರ್ ಅವು ಐರ್ದ್ ಬೊಕ್ಕ ಎಂಕ್ ದಾದ ಗೊತ್ತುಜಿ ಎನ್ನೊಂಜಿ ಹಠ ಎನ್ನ ನಿಕ್ಲೇರ ಪಂಡದು ಓಕೆ ಪನ್ಪೈಕ್ ತೊಂದರೆ ದಾಲಜ್ಜಿ ಎಂಕೊಂಜಿ ಹಠ ದಾದ ಪಂಡ ಎನ್ನ account minimum balance 1 lakh ಇಪ್ಪೋಡು ಬಂದು ಅವು ಲೈಕ್ ಕೆಲವು ಫನ್ ಅವು. ಬಟ್ ಎಂಜಿನ ಗೊತ್ತಲ್ಲ ಪಂಡ ಇತ್ತೆ ನಮಕಿತ್ತೆ minimum balance maintain ಮನ್ಪರೆ ಇಪ್ಪುನತೆ bank 1500 ಅಂಚ ಪೂರ. ಅಂಚೆನೆ ಎನ್ನ ಮಿನಿಮಮ್ ಬ್ಯಾಲೆನ್ಸ್ 1 ಲಕ್ಷ ಇಪ್ಪೊಡು ಮೇಂಟೈನ್ ಮನ್ಪುನ. 1 ಲಕ್ಷದ ಮಿತ್ತು ತಿರ್ತು ಬತ್ತಂಡ ಅಕೌಂಟ್ ಕಟ್ ಆಪುಂಡು. ಸೊ ಆ ಲೆವೆಲ್ಗೆ ಬರೋದು ಭಾರಿ ಆಸೆ ಎಂಕ್. ಸೊ ಅಂಚ ಅದು ಕಾಸು ಮಲ್ಪೊಡು ಪನ್ಪಿನ ಒತ್ತೆ ಎನ್ನಡ. ಬೊಕ್ಕ ಎನ್ನಡ ಒಯ್ಕಲ ಕಮ್ಮಿ ಇಪ್ಪರೆ ಬಲ್ಲಿ ಪಂದ್ ಒಂಜಿ ದಾದಂಡ್ಲ ಆಂಡ ರಪ್ಪದಿತ್ತು ಕಾಸು ಕೊರ್ಪುಲಕ್ಕೆ ಇಪ್ಪೊಡು. ಸೊ ಆತ್ ನೆಟ್ಟಿತ್ತನ ಯಾವು ಭಯಂಕರ ದಲ ಬುಡ್ಚೆ ಎಂಕ್. ಒಂಜಿ ದಾದನ ಹಟ್ಟ ಐಕ್ ಮಾತಲ ಕಮಿಟ್ಮೆಂಟ್ ಪಾಡೊಂದೆ. ಒಂಜಿ ಕಡೆಟ್ ಸಾರಿದ business, hair oil, shampoo business, ಯೂಟ್ಯೂಬ್ದ ಅಂದು ಬೇಲೆ ಪೊಪ್ಪೆ. ಸೊ ಕೆಲವುದಕ್ಲೆಗ್ ಅದುಪ್ಪು ಬಲ ಸುಮಾರು ಕಾಸು ಉಂಡು ಬಂದು ಖಂಡಿತ ಇಜ್ಜಿ. ಎನ್ನ ಖರ್ಚಿದಾದ ಉಂಡು, ಯಾನ್ ಏರೆಗೆಲ್ಲ ಡಿಪೆಂಡ್ ಆಪೊಜಿ. ಸೊ ಎನ್ನ ಬಾಲೆದ, ಎನ್ನ ಕಂಡನಿ, ಎನ್ನ ಫ್ಯಾಮಿಲಿ. ಸೊ ದಾದ ಇತ್ತುಂಡಲ 1 ರೂಪಾಯಿ ಎಂಕ್ಲೆ ಕಮ್ಮಿ ಆರ ಬಲ್ಲಿ ಪನ್ಪಿನ ಒಂಜಿ ಇಂಟೆನ್ಷನ್ ಬೆನ್ಪಿನ ಆತೆ. ಸೊ ಐಕ್ಲ ಕಮ್ಮಿ ಆರ ಬಲ್ಲಿ ಬಂದು ಒಂಜಿ ದಾದ ಕಂಡ ಅರ್ಜೆಂಟ್ ಬೋಂಡು ಎತ್ತಿನ ಟಕ್ಕ ಇಪ್ಪೊಡು ಒಂದು ಅಂಚ. ಸೊ ಐಕೋಸ್ಕರ ಬಂಗಾರ ಪಿನಾತೆ. ಬೊಕ್ಕ ದಾದ ನಿಕ್ಲೆಗ್ ಟಿಪ್ಸ್ ಅಂಚ ಪೂರ ದಾಲ ಬೋಡು ಇತ್ತನಲ್ಲ, ಕಮೆಂಟ್ ಪಾಡ್ಲಿಕ್ಕೆ ದಾದ ಓಡುತ್ತಲ್ಲ ಕಮೆಂಟ್ ಪಾಡ್ಲೆ, ತುಕ್ಕ ಐಕ್ ಆನ್ಸರ್ ಮನ್ಪೇನ್. ಮೂಲಂಜಿ ಉಮಿಲ್ದ ಕಾಟ ಮಾರೆ ಪಾ. ಓಡ ಪೋತು ನಿಜ ಮಾರೆ ಮೇನಾಳನ್ನು ಬರ್ತೈತೆ ಬರ್ಸಾರ್ಪುಂಡು ನಾನು ಮುಗಾಲ್ ಪಾಡ್ದುಂಡು, ಅಂಚಿಗೆ ಮುಗಾಲ್ ಪಾಡ್ದುಂಡು. ಬೊಕ್ಕ ನಿಕ್ಲೆಗ್ ನಾನೊಂಜಿ ಪಂತಿಜಾನು. ಸೊ ನಮ್ಮನ್ನ ವ್ಲಾಗ್ ಪೂರ ಜಾಸ್ತಿ ಪಾಡೊಂದಿತ್ತತೆ ಅನ್ ಚುಬ್ಬಿ ಅಕ್ಕ ಪಂದ್ ಪಾಡೊಂದಿತ್ತ, ನಮ್ಮ ಮದಿಮೆದ ಪೂರ ಪಾಡ್ದಿತ್ತ. ಸೊ ನಾ ಬಾಯ್ಕೆಲ ಆಂಡ ಅಂಚಿ ಪೋತಿನೇಜಿ ಮಾರೆ ಇತ್ತೆ ಪೋಂಡ ಆವ ಅಂದ್. ಸೊ ಅಯ್ಯನ ನೆಕ್ಸ್ಟ್ ವ್ಲಾಗ್ ಬಾಬೆ ಅವ. ನನ್ನ ಮೊಬೈಲ್ ಪೂರ ಇಲ್ಲಲುಂಡು. ನಾನೊಂಜಿ next the vlog ಚುಬ್ಬಿ ಅಕ್ಕನ ಬಗ್ಗೆ ಪಾಡುವೆನು. ಅರೆಗ್ ಸೀಮಂತ and so next the ಇತ್ತೆ ಆನ ಸದ್ಯಗ್ ಕೊಡೆಲ ಕನತ್ತಿಜಿ. ಬೊಕ್ಕ ಆಯ್ನ ಬೊಕ್ಕೊಂಜಿ ಮೊಬೈಲ್ ಕನತ್ತಿಜಿ. ಕಾಲ್ ಮತ್ತೆ ಐಕ್ ಬರ್ಪುಂಡು. ನೆಕ್ ದಾಲ ಕಾಲ್ ಪೂರ ದಾಲೇಜಿ ರೀಚಾರ್ಜ್ ಇಜ್ಜಿ. ರಡ್ಡ್ ರಡ್ಡೆಗ್ ರೀಚಾರ್ಜ್ ಮನ್ಪುಂಡು ದಾಯೆಗ್? ಬೊಕ್ಕ ಇಲ್ಲಡ ವೈಫೈ ಇಲ್ಲ, ರೀಚಾರ್ಜ್ ಮನ್ಪೊಡು. ಅಂಚ ಅದು ಈ ಮೊಬೈಲ್ಗೆ ರೀಚಾರ್ಜ್ ಮನ್ಪುಜಿ. ಹೋ, ಇಂದು ಇನಿ ಫುಲ್ ಪಾತೆರ ಒಂದೇ ಪೋಪಿನ ವ್ಲಾಗ್ ಅಣ್ಣ. ಲಚ್ಚು ಬರ್ಪಲ್ ಇತ್ತೆ ಅಲ್ಲಿ ಬಯ್ಯನ ಬರ್ಪಲ್ ಬೆರ್ಲೆ ತುಂಬ ಬರ್ಪೇರು ಹಸ್ಬೆಂಡ್. ಸೊ ಇದು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮನ್ಪೆ. ಅಮ್ಮನ್ ತೋಜಬೆ. ಸೊ ನಿಕಲ್ ಮಾತ ಪನೊಂದಿತ್ತಾರೆ, ಅಮ್ಮ ದಾನೆ ಡಲ್ ಉಪ್ಪುನು, ಅಮ್ಮ ದಾನೆ ಡಲ್ ಉಪ್ಪುನು, ದಾದಂಡ ಅಮ್ಮಗ್ ಹುಷಾರಿಜ್ಜ, ಅಂಚೆ ಇಂಚ ಸುಮಾರು ಕೆಂತಾರೆ. ದಾಲೆಜ್ಜಿ, ಅರೆಗೊರ ಶುಗರ್ ಒರ ಹೈ ಆದಿತ್ತಂಡು. So sugar high and ಪಂಡದು ಎಂಕಲ್ ಹಾಸ್ಪಿಟಲ್ ಫಾದರ್ ಮುಲ್ಲಡ್ ಪೂರ ಅಡ್ಮಿಟ್ ಮಲ್ತಿತ್ತ. ಬೊಕ್ಕ ತೂನಗ ಒಂತೆ ದಿನ I ಬೊಕ್ಕ ಶುಗರ್ ಲಜ್ಜಿ ದಾಲಜ್ಜಿ. ಒಂಥರ ಅರ್ನ ನೆಟ್ ದಾದ ಗೊತ್ತಾ, ಏರ್ಪೇರ್ ಆವೊಂದೇ ಇತ್ತಂಡು. ಹುಷಾರು ಜನ ಕಾಪೋನು ಒಂಚ ಪೂರ ಸುಮಾರು ಇತ್ತಂಡು. ಸೊ ಇತ್ತೇರು ಆರಾಮ ಉಲ್ಲೇರು, ತೊಂದರೆ ಇಜ್ಜಿ ದೇವನ ದಯಟ್. ಅಂಚ ಅರನ ಅರಣ್ಲವರ ತೋಪ ಬೆನಕ್ಲೆಗ್ ಅರಂತ ಅಡಿಗೆ ಬಿಸಿ ಉಲ್ಲೇರು, ಬಯ್ಯಗ ಅಡಿಗೆ ಆವಡ ತಂಚಾದು. ಬಸ್ ಬತ್ತನ, ಯಾನ್ ಬೇಗ ಪೋಪಿನಂತೆ. ಅವೇ ಅಮ್ಮ ಇತ್ತೆ ಹುಷಾರುಲ್ಲೇರು ಇತ್ತೆ ತುಲೆ. ಇನಿತ ವ್ಲಾಗ್ ಇತ್ತೆ ಹ್ಯಾಪಿ ಇಪ್ಪೇರು, ನಿಕ್ಲೆಗೆ ತೋಚಬೆ. ಬೊಕ್ಕ ಲಚ್ಚುನ ಕೇನೊಂದು ಪರ್ ಲಾಸ್ಟ್ ವ್ಲಾಗ್ ಲಚ್ಚುನ ಪಾರ್ದೆ. ಅಲ್ಲ ಬಗ್ಗೆ ಮಸ್ತ್ ಅಪ್ಡೇಟ್ಸ್ ಕೊರ್ರಂಡು ನಿಕ್ಲೆಗ್. ಅವೇನು ನೆಕ್ಸ್ಟ್ ವೀಕ್ ಬೊಕ್ಕ ನಿಕ್ಲೆಗ್ ಆಯ್ತು ಡೈಲಿ ಅಪ್ಡೇಟ್ಸ್ ಕೊರೊಂದುಪ್ಪೆ. ಲಚ್ಚು ಲಚ್ಚುನ ದುಪ್ಪು, ಹಸ್ಬೆಂಡ್ ದುಪ್ಪು. ಸೊ ಮಾತೆರ್ನ ವ್ಲಾಗ್ ಜಾಸ್ತಿ ಪಾಡುವೆ. ಬೊಕ್ಕ ನಿಕ್ಲು ಸಪೋರ್ಟ್ ಮಲ್ತನ ಖಂಡಿತ ಯಾನು ಜಾಸ್ತಿ ಪಾಡುವೆ, ಓಕೆನಾ? ಮೊರಣ್ಲ ಪಂತದ ವ್ಯೂಸ್ ಕಮ್ಮಿ ಆಂಡಲ್ಲ ನಮ್ಮಂತೂ ವ್ಲಾಗ್ ಪಾಡೊಂದೆಪ್ಪ ಪಂದು. ಓಕೆ, ಇತ್ತೆ ನಾನು ಸದ್ಯಕ್ಕೆ ಇಲ್ಲಗ ಪೋಂದುಳ್ಳೆ. ನಾನು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಾಡ್ತೆ. ಅಮ್ಮನ ಒಂಚೂರು ತೋಜಾವೆ, ಬೊಕ್ಕ ಲಚ್ಚುನ ಒಂಚೂರು ತೋಜಾವೆ, ಓಕೆನಾ? ಯಾನೆ ಪಾತ್ಯಾರ ನಿಕ್ಲೆ ಬೋರ ಪನೀತು ಪನೀತು ನೀರು ಆತನ ಆತೆ. ನೆಟೆ ಎಂಕ್ಲಿಗ ಮರಿಯಲ್ಲಡ್ ಬಾರಿ ಬಂಗ ಬರ್ಸ ಬೊಲ್ಲని ಬರ್ಪುಣ ಗೊತ್ತಾಂಡೆ. ಅಂಚಿಗೆ ಮೋರಿ ಉಂಡು, ಮೋರಿ ಪಣ್ಣಿಂಚಿನ ಮನ್ಪೇರು ಸೈಡ್ ಚರಂಡಿದ ಗುಂಡಿ ಪನ್ಪೇರ ಅತ್ತ ಉಂಡು. ಬಟ್ ರೋಡ್ಡನೆ ನೀರು ಪೋಪುಂಡು ಅದ ಗೊತ್ತಜಿ. ಈ ಪೆಡು ಉಂಡು ತಿರ್ತಡೆ ಲೈಕ್ ಮುಚ್ಚಿದೆ. ನವಿಲು ನವಿಲು ಬಲ್ತಂಡೆ, ನವಿಲು ಉಂಡಮ್ಮ ಬಲ್ತಂಡು. ವಸಂತಿ ಕಮೂಲುಲ್ಲೇರು, ನಮಸ್ಕಾರ. ಓ ಅಪ್ಪೆ ಅವೇ. ಓ ವಸಂತ ಅಕ್ಕ. ಅದು ಯಾನು ಓಡೆ ಪೋಣದು. Vlog ಪೂರ ಇರಣ ಕೇನೊಂದಿತ್ತೇರು ಅಮ್ಮನ್ ದಾನೆ ತೋಜಾವಚಾರು ಅಮ್ಮನ್ ದಾನೆ ತೋಜಾವಚಾರು ಹುಷಾರಿಜ್ಜ ಅದಾಯ್ತಾ ಪಂಡದು ಹುಷಾರ್ಲಾರತಾ. ನಾನು ಹುಷಾರುಳ್ಳೆ ಜೋ ಫಸ್ಟ್ ಜೋಕುಲ್ನ ದಯ ಐದೊಕ್ಕ ದೇವೇರ್ನ ದಯ ನನಗೆ. ಹ್ಮ್ ಇದು ಹುಷಾರ್ಲಾರತಾ ಹ್ಮ್ ಪೂರ ಕಮ್ಮಿ ಉಂಡತ್ತ. ಪೂರ ಕಮ್ಮಿ. ಚೂರು ಇಂಚಿದಲೆಗೆ. ಪೂಜೆ ದೆತ್ತಲೆ. ಒಲಲು ಪುಲ್ಲಿ ಒಲಲು. ಪುಲ್ಲಿನಿ ಅಂತ ಪೂಜೆ ಅಂತ ಸಾಲಿಗೆ ಬಾಡಿ. ಆಯ್ತಾ ಪನ್ಪೆರಿಕ್ಲೆ ಗಾವ ಲಚ್ಚನೆ ಎಂಕಲ್ ಪ್ರೀ ನರ್ಸರಿಗೆ ಪಾರ್ದ ಆಯ್ತು ಜಾಸ್ತಿ ಬೊಕ್ಕೊಂಜಿ ಸಪ್ರೇಟ್ ಬ್ಲಾಗ್ ಮಲ್ಪೆ ಐಕಿತ ಬಾರಿ ಬೇಜಾರ ಅಮ್ಮಗೆ ಲಚ್ಚನ ಶಾಲೆ ಪಡ್ನೆಂದು ಅಂದೆ ಉರು ಅಪ್ಪಣ ಲಚ್ಚಿಜ್ಜಂದ್ರೆ. ನಿಖಲ್ನ ಜೋಕುಲೇನು ನಿಖಲು ಪಾಡಿನೆತ್ತ. ಒಬ್ಬು. ಎನ್ನಾಂಡ. ಮಾನಿಡ ಪಾಡೆಲ್ಲ ತುನರ್ಪರ ದಿನವಲ್ಲ. 500 ಪಾರ್ದು. ಅತ್ತೆ ಮಾನಿಡ ಪಾಡೆಲ್ಲ ತುನರ್ಪರ ದಿನ ನಾಡೊಂದು ರೈಲ್ ಅಟ್ಟೆ ಗೊತ್ತಿಲ್ಲ ಸಚಿನ್ ಆಗ್ಲಿಲ್ಲ ಅಡೆ ಬೋತೆ ಮಂಗೆ ಅಲ್ಲ ಬತ್ತೀನಿ ಆ ಆ ಅಲ್ಲ ಬತ್ತಿ ಯಾನ್ ನಿನ್ನ ನಾಡೊಂದು ರೈಲ್ ಅಟ್ಟೆಗೆ ಪೋಯ ಮಾರಾಯ ದಾಯ್ತ ಅವಸ್ಥೆ ಸಚಿನ್ ಅಡೆ ಹೋಗ್ತೀನಿ ಯಾನ್ ಇಂಕಲ್ ನಾಯಿಲ್ಲ ಅಮ್ಮ ಅನ್ಪುಡೆ ನಾಯಿಲ ಇಜ್ಜಿ ನಾಯಿಲ ಎಲ್ಲ ಒಟ್ಟಿಗೆ ಹೋಗ್ತೇನೆ. Hi hi hi. Chethu ಕಾಡಿ ಆಗಿದ್ದಾನೆ ಇನ್ನಿತ ವ್ಲಾಗ್. ಪೊಣ್ಣು ನೀವು ರೈಲ್ ದಾರ್ ಬತ್ತ ಜಪ್ಪು ಅಲ್ಲ. ಅಣ್ಣ ಇತ್ತೆ ನಡುವಂತೆ ಪನೋಡಮ್ಮ ಇಂಕೊಂಚೂರು ಬಿಪಿ ಶುಗರ್. ಅರೆಗಿಜ್ಜಿನಲ್ಲ ಏರ್ನು ಮಾರಾಯ ಏತ್ತಲೆತ್ತಿನ ಎಂಗಲ ಅಂಚಿಗೊರ ಹೋದಲೆ ಎಪ್ಪಡಿಚ್ಚಿ ಆ ನಡೆ ಬಿಟ್ಟು ರೈಲ್ ಅಡ್ಬಿಟ್ಟು ಹೋದತ್ತೆ. ಮಕ್ಕಳ ಬಂಡೆ ನಾಯಿ ಕೊಡುತ್ತಾರೆ ನಾಯಿ ಕೂಡ ನಾಯಿ ಉಂಟು. ಆಂಡ್ ಬತ್ತೆ ಸಮಾಧಾನ ಆಂಡ್ ಅತ್ತೆ. ಬೊಕ್ಕ ಗೀತೆ ಏನೇನು ಪರ್ತದೆ ದೀವಲ್. ಅಯ್ಯೋ ದೇವರೇ ಈ ಚೇತುನಾಗ ಅವಸ್ಥೆ ಇದು ನಾನು ಪಾರೆ ಬಿಡು ನಿಜ್ಜರ ಅಮ್ಮ. ರಡ್ಡು ಮಗ ಪತ್ತಿರ್ದಿಲ್ಲ ಕುಂತದೇರು. ರಡ್ಡು ಮಗಾಲು ಮಿನಿ ಇತ್ತುದುನ ಒಂಜೆ ನಾಲೆ ಕೊರ್ದು ಉಡ್ತುವೆ. ಛೇ ಮಿಸ್ ಆಂಡ ತವೆ ಚೇತು. ಸ್ವಂತ ಮಾಮಿನ ನೆರವೇರಿಂಗ್ ತಲ್ಲ ದೂರ. ಅಂದ ಚೇತು. ನಿನ್ನ ಹುಟ್ಟದವರ ಪೊಕೊಂಜಿರೆಗ್ ಲಾಸ್ಟ್ ಒಂಜಿ ಪೊಣ್ಣು ಬೆದ್ದಿರದಾನೆ ಅಪಗ ಬತ್ತದನ ಪಂತಿರು ಮಾರೆ ಐಕ್ಕಲ ಪೊಣ್ಣುಂಡ ತಂಚ ಪೊಪ್ಪುನೆ ಅಡೆ ಗಡಿ ಗಡಿಂದು ಪೂರ ಬೋಡ ಆತ ಇತ್ತರ ಕಾಲೇಜ್ ಅತ ಚೇತು ಅಕ್ಕಗ ಮದಿಮೆ ಆತಂಡು ಇಂಚಿರ್ದು ಆ ಒಂಜಿ ಅಣ್ಣೆ ಅಣ್ಣನ ಮೆಗ್ಗೆ ಮೆಗ್ಗೆ ಆತ ಅಪ್ಪ ಮೆಗ್ಗೆ ಆತ ಇಪ್ಪುಂಡು ಇತ್ತರ ಕಾಲೇಜ್ ಆಂಡ ಒಬ್ಬಿಯನು ಕುಲ್ಲಾರ ಮಾತ್ರ ಎಂಕ್ಲೆಗ್ ತರೆಕ್ ಬರಪುಂಡು ಕುಲ್ಲಾರಕ್ಕೇನುಜಿ ಇತ್ತಾಂಡು ಕುಲ್ಲೆ ಹ್ಮ್. ಹಾಯ್ ಚಂದಮ್ಮಚ್ಚಿ ಓ. ಈ cinema what ever ಆಚೆ ಈಗ ಅನ್ಕೋತಾರೆ ಅಂದ್ರೆ ತುಂಬಾ ಪಾಠ ಕಲ್ತ್ಕೊಂಡಿದ್ದು ಸಿನಿಮಾ ಇದೆ. ಕಲ್ತಿದ್ದು ಯಾಕಂದ್ರೆ ಅಚ್ಚೋ. ಇದ್ದಾರೆ. ಪಾಪಯ್ಯ ಆಯ್ತಲ್ಲ ಗೋಣೆ sorry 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 hello man.